ಶಿಬಿರ ಅಂಚ ಇರೆ ಪಿಪಿ ಶಿಬಿರ ಪಂಡ ಗೊತ್ತಾಂಡ ಅವೇ ಪರ್ಪುನ ಬುಡ್ಪೋನ ಅಂಚ ಪರ್ಪುನ ಬುಡ್ಪೋನ ಶಿಬಿರ ಅಂಚ ಅಲ್ಲ ಪಂಡೆ ಕೂಡ ಆರ್ಕಿನಕುಲು ಬರ್ತಿರತ್ತ ಚೈತು ನಿಮಗೆ ಆರ್ಕೆ ಅಂದ್ರೆ ಗೊತ್ತಾಯ್ತಾ ಇಲ್ವಾ ಅವೇ ರಣ ಕುಡಿಕುಲು. ಜೀವನ ಟಾನಿಕ್ ಬಾಟ್ಲಿ ಕುಡಿಯೋ ಮುಂಚೆ ಅಲ್ಲಾಡ್ಸು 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 ಅಲ್ಲಾಡ್ಸು. ಬಾಡಿನ ಹಿಂದ್ಕೆ ಮುಂದ್ಕೆ ಮ್ಯಾಲೆ ಕೆಳಗೆ ಅಲ್ಲಾಡ್ಸು. ಓಡೆ ಆಡುನು ಇಮೆ ಏತ್ ಮಾಡಲ್ಲ ಇಮೆ ಆಡುನು ಈತೆ ಓ ತಾನ್ ಬುಟ್ಟ ತಾನ್ ಬುಟ್ಟ ತಾನ್ ಬುಟ್ಟ ತಾನ್ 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 ಐಶ್ಯ ಬೇಟೆ ಇವನ ಮಂಡ್ಯಾಡು ಕೊಡಪನ ನಿಲ್ಕೆ ನೀರು ತಿನ್ನ ತುಕ ಚೂರೇ ಚೂರು ನೂರು ನೀರು ಗುಚ್ಚಾಡು. ಹಾಯ್ ಮೇಡಮ್, ನಮಸ್ತೆ. ನಮಸ್ತೆ. ಇದು ಇಮೆಯನ್ನ ದೋಸ್ತಿ. ಅದಕ್ಕೆ ಯಾವ್ದಾದ್ರು ಗೊಬ್ಬರ ಕುಸ್ತಿ. ಮೇಡಮ್ ಪನೀತ್ ಮೇಡಮ್ ಮೇಡಮ್. ಹಾ? ಇಂಬೆ ನೆರೆ ಮೇಡಮ್ ಪರಚಿ ಪರಚಿ ಒಂದು ಕೇಂದ್ರಜ್ಜಿ ಸಮಾ ಪರಪುನು ಐಕ್ ಶಿಬಿರಗು ಮಂಗೆ ಮಲ್ತು ನಿಲೀಕೆ ಪರ್ಪದ ಕಂದಿನಿ ಮೇಡಮ್. ಅತ್ತಿ ಒಂಜಿ ಪನ್ಪುನ್ನವ ಒಂಜಿ ಪರ್ಪುನಕ್ಲೆ ಒಂಜಿ ಶಿಬಿರಗೊಂತು ಪಾಡ್ನು వంಡ ವಾಕ ಅಷ್ಟತಿ. ಅಂದಪ್ಪ. ಒಂದು ಯಾ ಬರ್ಪೆ ಮೇಡಮ್. ಹಲೋ, ಈರ್ ದೂರ. ಯಾನಿಲ್ಲಾಗ. ಇರಗಿಲ್ಲ ಪೋರಿಜ್ಜಿ. ఒక ಮೂಲೆ ಇತ್ತ ಬಯಲಾಟ ಉಂಡ ಮೇಡಮ್ ಕೊಂಡಾಟ. ಏರ್ ಅವಳು ಗೇಟ್ ಮಾಡಿ. ಅಣ್ಣ ಏನ ಹೇಳ್ತೀನಿ. ಯಾನ್ ಗೀಟ್ ಬಾಡ್ನಿ. ಎಜಿನ ಅವಳು ಕಬಡ್ಡಿ ಒಬ್ಬರಂಡ ಸಂತೆ ತಕಲು. ಏ ಮೇಡಮ್. ಆ? ಎಜ್ಜಿನದು ಒಂದು ಮೋಸ ಮೋಸ ಮೋಸ. ಎಂಕ್ಲ ಒಂಜಿ ಪ್ಲೇಟ್ ಉಪ್ಪಾಡು. ಎಜಿನ? ಸಮೋಸ. ತಿನ್ನಂದೆ ಸಾದಿ ಒಂದೆ ನೇ ಮೇಡಮ್. ಆ? ಈ ಸಮಾಜನೇ ಒಂಜಿ ಮೋಸ, ಒಂಜಿ ವ್ಯವಹಾರ ಮಲ್ಪರಜ್ಜಿ ಅಲ್ಪ ಮೋಸ, ಒಂಜಿ ಮಾರ್ಕೆಟ್ಗೆ ಬೋರಜ್ಜಿ ಅಲ್ಪ ಮೋಸ ಆತ್ಯದಾಯೆ ಒಂಜಿ ಪೊಣ್ಣನ್ನ ಮಾನಿ ಸಮಾಜದ ಕಣ್ಣೆಂದು ವನ್ಪ ಅಂಚಿತ್ತಿನ ಪೊಣ್ಣುಲೇನೇ ಪುದಾರಣೆ ಇತ್ತಿನ ಪಬ್ಲಿಕ್ ಟಾಯ್ಲೆಟ್ ಪೂರ ಬರೆದು ನಂಬರ್ ಬರೆದಿ ಬೆರತ್ತ ಅಂಚಿತ್ತಿನ ನಾಯ್ಲೇನು ಕರ್ಪರು. ನಿಗ್ರಾಯ ಮಂಡ್ಯ. ಚಾ. ಮಂಡ್ಯ. ಮಂಡ್ಯ ವಚ್ಚ ಕರ್ಮ. ಐಟು ಒಂಜಾಡಲ್ಲ ನಂಬರ್ ಸಾರಿ ಉಂಡಮೆ ಇತ್ತಿನ ನಂಬರ್ನ ತಿರ್ಗಾ ತಿರ್ಗಾದ ಒತ್ತುದು ಮೊಬೈಲ್ದ ಚಾರ್ಜೇ ಕಾಯಿರಾನೆತ್ತಂದೆ ನಂಬರ್ ಇಚ್ಚಿ. ಅಂದ. ಕಡೆ ಕೊಂಚಿ ತಾಕಿದ್ಯಾ. ಪೊಣ್ಣ. ಎಂಚಿನ ಫೋನ್ ನನಗೆ ಸಾವು ಖಾಲಿ ಕಾಲ್ ಮಲ್ತು ಇಂಚ ಒತ್ತಿನ ರಿಂಗ್ ಆತಿನ ಆತೆ the loud speaker ದೀತೆ ತುಲಗೆದ್ದ. Hello ದಣಿಯರ, ನಾನು ಸಿದ್ಲಿಂಗ ಮಾತಾಡ್ತಿದ್ದೀನಿ. ಹುಲ್ ಕೊಯ್ಯೋ ಮಿಷನ್ ಬಂದೈತಿ, ನಿಮ್ ಗದ್ದೆ ತನಕ ದಾರಿ ಆಯ್ತಿರ್ರಿ. ಪೂರಾ ಮೋಸನೇ. ಅವ್ರು ಮಗ. ಮೇಡಮ್. ಆ? ಏನಂದೆ ಅವಳೇ ಬರ್ತೀನಿ. ಇರ್ನ ಬೊಡದಿ ಇರಿನ ಶಿಬಿರಗ ಸೇರ್ದೇರು. ದಾಯೆ? ಪರ್ಪರ. ದೂರ ಮೇಡಮ್. ದಾದೆ ಗಂಗಲ ಪರ್ಪರ. ಎಜ್ಜಿ ಮೇಡಮ್, ಯಾವ ಬರ್ಬುಜಿ? ఒక ಪರ್ದು ಬೊಡದಿಗೆ ಸಮ ಹಾಕೋರಿಗೆ. ರಾಮದೇವ ಯಾನ್ ಒಂಜಾಕಂಡ ಎನ್ನ ಬೊಡಿದಿ ನಾಲ್ ಬೆರ್ನಾಡಕು ಕುಲ್ಲು ಐನ ಮೂಲು వంತ ಜಾಲ್ ಸಂತೆ ಮೇಡಮ್ ಒಂದು ಪೂರ ಮೋಸ ಮೇಡಮ್. ಯಾನ್ ಅಂಚ ಪೂರ ಬರ್ಬುಜಿ ಮೇಡಮ್. ಇತ್ತ ಏನನ್ನ ಮೂಲು ಕುಲ್ಲಾದು ಆಲ್ ಏರ್ರೊಟ್ಟಿಗೆ ನಾ ಚಕ್ಕಂದ ಬರು ಆಯ್ತೆ. ಅಲ್ಲೇ. ಮೇಡಮ್ ಅವು ಸಯ್ಯಾಡು ಭಾರಿ ಮಂಡೆ ಹೆಚ್ಚಿ ಮೇಡಮ್. ಇರಿದಾದ ಮಂಡಿ ಬಿಚ್ಚ. ಬೊಡದಿ ಬಲ್ತಿನತ್ತ. ಓ ಇಲ್ಲ ಇಲ್ಲ ಲಡೈ ಆತು ನೋಡು. ತಾಯಿ. ಬೊಡದಿ ಬಾಲ್ದಂಡ ಬಂಡರು. ಬೊಡದಿ ಅನ್ನತ್ತಿ ನೆರಕರತ ಶೇಖರನ. ಅಂಚಂಡಿರಿ ಮದ್ಮೆ ಆತಿಜಡು. ಎಂಕಾತ್ ನನ್ನ ಜೋಕುಲಿಜ್ಜಿ. ಓ ಅಂಚಂಡಿರ ಬೊಡದಿ ಇಲ್ಲ ಅಲ್ಲಡು. ಹೆಜ್ಜ ಬಾಲ್ ದುಂಬೆ ಬಲ್ದಲ್ಲಿ. ಏನೊಟ್ಟು? ನೆರಕರತ ಶೇಖರನೊಟ್ಟು ಆಂಡ ಮೇಡಮ್ ಇತ್ತ ಎಂಕ್ ದಾಲ ಬಂಡೆ ಚಿಜ್ಜಿ ಮೇಡಮ್. ದಾಗಿ? ಪಂಡ ಎಣ್ಣೆಲ್ಲಗ ಹೊಸ ಬಡಿದಿ ಬೈದಲತ್ತ. ಏರು? ನೆರಕರದ ಶೇಖರಣ ಬಡಿದಿ. ಆಂಡ ಮೇಡಮ್ ಇತ್ತೆ ಬಾರಿ ಬಂಗೈ ಜೋಕುಲ್ನ ಪೀಸಿದ ತಿಂಗಳು ತಿಂಗಳು ಕಂತು ಕಂತು ಕಟ್ಟಡ ಪೇರು ಮೇಡಮ್. ಇತ್ತೆ ಜೋಕುಲಿಜ್ಜಿ ಬಂಡರ ತೀರು. ಜೋಕುಲು ಎನ್ನತ್ತು. ಒಕ್ಕ? ನೆರಕರತ ಶೇಖರಣ. ನೆರೆ ಕರ್ತ ಶೇಖರಣ ಜೋಕುಲಿ ಇನ್ನ ಜೋಕುಲಿ ಇಂಚಾಪಿನಿ. ನೆರಕರತ ಶೇಖರಣ ಜೋಕುಲು ಇತ್ತೆ ಎಣ್ಣೆ ಇಲ್ಲ ಉಳ್ಳದು. ನೆರೆ ಕರ್ತ ಶೇಖರಣ ಜೋಕುಲಿ ಇನ್ನಿಲ್ಲ ದಾದ ಮಲ್ಪುನಿ. ನೆರಕರತ ಶೇಖರಣ ದುಂಬದ ಬಡಿದ ಇತ್ತ ಹೊಸ ಬಡಿದತ್ತೆ. ಶೇಖರ್ ಅಳಕ್ಕ ಪೋಯ್. ಏ ಮೇಡಮ್. ತಾದಿ. ಕುಡೊಂಜಿ ಮಂಡಿ ಇಚ್ಚಿ. ಆ, ಈ ಪರ್ಪುನ ಐಟನ್ನ ಬಡಿದಿ ಸೊರಗು ಸೊರಗು ಸಪೂರ ಆತು ಪೋತು. ಇರ ಬುಡ್ದಿಲ್ಲ ಪರ್ಪೇರಾ? ಇಜ್ಜಪ್ಪ, ಯಾನ್ ಪರ್ಪುನ ಇಟ್ಟು ಎನ್ನ ಬಡ್ದು ಟೆನ್ಷನ್ ಸಪುರಾತಿನಿ. ಅವ್ ಮಾತ ಒಪ್ಪಡು, ಈರ್ ಪರ್ಪುನ ಅಂದ. ಅಂಚದಾಲ ಪರ್ಪುಜಿ ಮೇಡಮ್, ದಾದಾನಲ ಚೂರು ಬೇಜಾರಡ್ಡ ಮಾತ್ರ ಪರ್ಪುನು. ಇರ ಗೀತಗ ಮಾತ ಬೇಜಾರಾಪುಂಡು. ಅವು ಮಾತ ಬಂಡ್ರೆ ಅಪ್ಪುಜಿ ಗಲ್ಚೋಕರ ಬೇಜಾರಲ್ಲ. ಇರದ ದಾಂಡಿ. ಎಂಕ್ಲ ಬೇಜಾರು. ಇರೇ ದಾದ ಬೇಜಾರಂದು. ಎಂಕ್ ಪರ್ರೆ ಕಲ್ಪೈಲಿ ಆಯಲಿ. ಏರು? ನೆರಗರದೆ ಶೇಖರಿ. ಗುಮ್ಮರ ಟಪ್ಪರ ಗುಮ್ಮರ ಟಪ್ಪರ ಗುಮ್ಮರ ಟಪ್ಪರ ಗುಮ್ಮರ ಟಪ್ಪರ ಗುಮ್ಮರ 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 ಗುಮ್ಮರ. ಟಪ್ಪರ ಗುಮ್ಮರ ಟಪ್ಪರ ಗುಮ್ಮರ ಟಪ್ಪರ ಗುಮ್ಮರ ಟಪ್ಪರ ಗುಮ್ಮರ ಗುಮ್ಮರ ಗುಮ್ಮರ. ಮೇಡಮ್. ಹಾ? ಲೆಟ್ಟೆನಾ? ಒಂದು ದಾದಿ. ಉಂದರೆ ಬಾರ್ನೆ ಉಣಸ್. ಎಂಚಿನ ಎರ್ಮೇನಾ ಇಂದದೆ ಎರ್ಮೆ. ಅತ್ತೆ ಮೇಡಮ್, ಈತ ಮಾತ ಕನೈದರತ. ಮೇಡಮ್, ಇರೇ ಖಂಡನ ಮಿತ್ತ ಜೀತ ಮೋಕೆ. ಮೋಕೆ ಕರ್ಮ ಒಂದು ಅಲ್ಲ, ನಾವು ಎಂಗುಳು ಬಾರ್ಗೆ ಇಲ್ಲ ಅಳುಪುಣ ಮೇಡಮ್. ಎಂಗ್ಲ ದನಿಕುಲು ಅಂತ ಮಲ್ಲಾರ ಅಂಚಾರು ಬಾರಿ ಬಂಗೋಡು ಕಂತು ಕೊಡ್ತೀನಿ ಎಂಗ್ಲೆ ಮೇಡಮ್. ಐಟ್ ಆತ ಅದೇ ಉಂಡತ್ತ. ಐಟ್ ತಿರ್ತ ಇಟ್ಟು ಒಂಜಿ ಒಂಜಿ ಐಟ್ ಒಂಚೂರು ಗಂಜಿಪ್ಪು ಬಕ್ಕೊಂಜಿ ನಕ್ಕುಡ್ದ ಚಟ್ನಿಪ್ಪ. ಏ ಅನ್ನ ನನ್ನ ಇರಕ್ಕೆ ಬಿರಿಯಾನಿ ಕಂತು ಕರ್ರ ಇರ ಆಫೀಸ್ ಮೇಲೆ ಹೋಗ್ಲತ್ತ. ಆ ಸ್ವಲ್ಪ ಚೆಟ್ನಾರು. ಏ ಅಲ್ಲಿಗೆ ದೊಂಕುಂಡ ದೊಲ್ಲಾರಿಯೋಡು. ಮೇಡಮ್, ತೂಲೆ ಮೇಡಮ್, ಇತ್ತೇನೆ ಮೂಲು ಈತ ಜನ ದುಡ್ಡು ಮೂಲು ಈತ ನೆಟ್ಪಲ್ಲಿ ನಾಂಡ ಎನ್ನ ಇಲ್ಲಲ್ಲಿ ಎತ್ತ ಅಲ್ಪ ತುಪ್ಪಾಲು ಅದೇ ಅವು ಸಯ್ಯಾಡು. ಈ ವೈಟ್ ಬರ್ತೀನಿ, ವೈಟ್ ಬರ್ತೀನಿ. ಬೈಕ್ ಕಡೆ. ಏರ್ನೊಟ್ಟಿಗೆ ಹೇಳ್ತೀನಿ, ನೆರಕರ್ತ ಶೇಖರನೊಟ್ಟಿಗೆ ಹೇಳ್ತೀರಾ? ಅತ್ತಿ. ಮಗ. ನೆರೆ ಕರೋಟ ಶೇಖರ ಬತ್ತನ ಹತ್ತು. ಬರಿತಿಲ್ಲದ ಭಾಸ್ಕರ ನೋಡಿ. ಸ್ವಲ್ಪ ಬರ್ತೀನಿ, ಸ್ವಲ್ಪ ಬರ್ತೀನಿ. ನಾನು ಒಡಪವಾದ ಕೈ ಕಿರ್ಮುದು ಗೋಮಂಜೂರ ಅದು ಬತ್ತಿ. ಒಂಚೂರು ಕೈ ಕಿರ್ಮು ಬುಡೋಡ. ಕೈ ಕಟ್ಬೋಡ. ಅವ ಅಂಚನ. ಮೊನ್ನೆ ಒಂಜಿ ಪುಟ್ಟಿನಾಗನೆ ಒಂಜಿ ನಾಲೆಗ್ ಆರ ಮಾಡ್ರೆ ಸನ್ಯ ಅವು ಒಡಪ ಅತ್ತವು. ಎಡಪದವಾದು ಕೈಕಂಬಾದು ಓಮಂಜೂರ್ಗಾದು ಕುಟ್ಲಾ ವತ್ತೀನಿ ಅತ. ಅವೇ ಯಾರು ಒಡಪವಾದ ಕೈ ಕಿರ್ಮುದು ಅದ್ರ ಬಗ್ಗೆ ಕಂಬ ಬಾರ್ದು ಗೋಮಂಜೂರ ಅದು ಬತ್ತೀನಿ. ಯಾವ ಒಂದು ಸುಧಾರು ಲೆಕ್ಕ ಇಚ್ಚಿ ನಿಕ್ ಕಾವೂರ್ಗಾದ ವೈದಲೆತ್ತ. ಎಂಜೆ? ಕಾವೂರ್ದಲ್ಪ ವೈದಲೆತ್ತ. ಕಾವಡು ಕಮ್ಮಂಡ. ಏ ಮೇಡಮ್, ಮೋಲ್ ಅಂಚನೆ ಮೋಲ್ ದಾಯ ಬೈದಿನ ಗೊತ್ತುಂಡೆ. ಎಂಕಲ ಎಡಪದವ್ರದ್ದು ಬೇಕಾ ಕುಡ್ಲ ಮುಟ್ಟ ಗುರಿ ಗುಂಪು road madam. Mole Bhaskara ಅಟ್ಟಿಗೆ ಬೀರಾవుడు ಚಕ್ಕದ ಹೊಡೆದು ಬೈದಿನಿ ಗೊತ್ತುಂಡೆ. ಬಾರಿ ಸರ್ ಅಲ್ಮೋಲು. ಏ ಮೇಡಮ್, మీరు ಆರೆ ಆಯ್ತು. ಏರು? ನೆರೆ ಕರ್ತೆ ಶೇಖರೇ. ಅದೇ ಮೇಡಮ್, ಏಪಲ್ ಅಂಚನೆ ಮೇಡಮ್, ಯಾನಂಚೂರು ದೂರಕ್ಕೂ ಬೇಲೆ ಫೋಂಡ ಮೊಲೆಗೆನ್ನೆ ವಿತ್ ಡೌಟು ಅನೈತಿಕ ಸಂಬಂಧ ಉಂಡು ಬಿತ್ತಿನ ಕಡದು ಕೊರ್ಪುನು. ಅವು ಮಾತಾ ಸಂಸಾರಲ್ಲ ಉಪ್ಪುನೆ ಅವು. ಲೇ ಎರಡಂಗಿ ಕೇನೋಡು. ಏನ? ಒಂದು ನೈತಿಕ ಸಂಬಂಧಗಳ ಅನೈತಿಕ ಸಂಬಂಧಗಳ ದಾದ ವ್ಯತ್ಯಾಸ? ನೈತಿಕ ಸಂಬಂಧ ಬಂಡ ನಿನ್ನ ಬಿಡಿದಿ ನಿಂಡ ವನ್ಪು. ದಾದಂದ್ರೆ? ಓದು ಬಲೆ. ಒಂದು ಅನೈತಿಕ ಸಂಬಂಧ ಬಂಡ? ಅನೈತಿಕ ಸಂಬಂಧ ಬಂಡ ನಿನ್ನ ಬಿಡದಿ ಎಂಡ ವನ್ಪುನು. ದಾದಂದ್ರೆ? ಆರ್ ಪೋಯರ್ ಈರ್ ಬಲೆ ಬೇಜಾರಾಪುಡ. ಅವ್ ಮಾತ ಒಪ್ಪಡು ಮೇಡಮ್. ಪೂರ ತುಂಬಾದ್ ಬರ್ಪರತ ಪೂಡಿಗೆ ಪೂಜಾ. ನೀನು ಪೂಡಿಯದು ಮೇಡಮು, ಎಂಕು ಎನ್ನ ಕಣ್ಣನ ಬುರಿದ ಪಿದಯ ಬೇಲೆ ಪೋನಗತ್ತೆ ಎಂಕು ಒತ್ತಿಗೆ ಪೂಡಿಗೆ ಗೊತ್ತುಂಡಿ. ನಾಯಿಗು. ಪುಣ್ಯ ಜೀವನ ಮಣ್ಣ ಬಾಜನ ದರಿಂದ ಪೋಣತೆ. ಅದೇ ಕುದುರೆ, ಈ ಏನನ್ನ ಮದ್ಮೆ ಆಡ್ದು ಬೋಲ ನಾಟಕದ ಕಂಪೆನಿ ಇತ್ತಾನ. ನಾನು ಶಾಲೆ ಪೋನ ಗೋರಿಯನೊಟ್ಟು ಶೇಖರ ಒಟ್ಟು ಕೊಂಚ ನಾಟಕ ಮಲ್ತಿತ್ತೆ. ಓ ನಾಟಕ ಅವು? ಮೆಸಣದ ಪೂ. ಎಂಚಿನ ಸಾಹಿತ್ಯ ರಾಮೇರಿನ ಸಂತೆ. ಮೇಡಮ್ ಒಂಜಿ ಏತು ಪೊರ್ಲತಿ they madam, ಇದನ್ನು ವರ್ಣನೆ ಮಲ್ಪಡದಂಡ ಖಾಲಿ ಪೂತು ನಾನು. ಎಂಚಿನ? ಮೇಡಮ್ ವರ್ಣನೆ ಮಲ್ಪಡದಂಡ ಖಾಲಿ ಪೂತು ನಾನು. ಇತ್ತೆ ಮೇಡಮ್ ವರ್ಣನೆ ಮಲ್ಪಡುಂದ ಯಾನ್ ಮುಲು ಬಿಡೋಡ. ಅಂಚತ್ತೆ ಪ್ರವಾಸಿ. ಪದೆಪ್ಪು ದೀಪ ಕುದುರೆ ಮೇಡಮ್ ನೆರ್ಪಡೆ ಎಂಕ. ಅಂಚ ಬಣ್ಣ ದಾದಿ ಫ್ಲವರ್ ಬಣ್ಣ ದಾದಾ? ಫ್ಲವರ್ ಪಂಡ ಪೂ. ಸಿ ಬಣ್ಣ? ಸೀ ಬಣ್ಣದ ಮೇಡಮ್. ತೂಲೆ. ಪೂ ತೂಲೆ. ಅವೇ ಅವೇ ಬನ್ನಿ ಮೇಡಮ್ ವರ್ಣನೆ ಮಲ್ಪಡದಂಡ ಪೂತು ಉಂಡಾಂಡ್. ಯಾನೊಂಜಿ ಬಾರಿ ಬಂಗಡು ದೆಂಗದ ಕಾಣತೆ ಎಂಚ ಪರಡೊಂದೇ ಗೊತ್ತಾಪುಜಿ. ಏ ಓ ಬೋರ್ ಮಂಡೆ ಇದಕ್ಕೆ ಎಂಚ ಬರೋದು ಗೊತ್ತಾಪುಜ ಬಜಿ ಮಲೆ ಮಂಗೆಯ ಕರ್ಮದ ಮಗ. ಅಪ್ಪೋ ಮೇಡಮ್ ದಾದ ಮಲ್ತೀನಿ. ಅವು ಸತ್ಯ ಪನ್ಪೆ ಮೇಡಮ್ ದೇವರಾಜಂದ್ ಜ್ಞಾನ ಪುಳಿ ಪುಳಿಂದ ಬನ್ನಿ ಆಂಡಲ ಪುಳಿ ಪುಳಿ. ಅತ್ತೆ ಪರ್ರೆಚ್ಚದ್ ಗೊತ್ತಿಜೆ ಪರ್ದ ಸೈಪರ ಇರು ಮಸ್ತ್ ಪರಿ ತುಳುನಾಡು 30 ಲಕ್ಷ ಮಿತ್ತು ಜನಸಂಖ್ಯೆ ಉಂಡು. ಅಗಲ್ನ ಎದುರು ಪನ್ಪಿನ ಎಡ್ಡೆನ ಅತ್ತು ಗಂಗಾಸರ ಮಲ್ಪುನೆ ಬಂದ್ ಮಲ್ಪುನೆ ಎಡ್ಡೆನ ಮೇಡಮ್ ಕುಶಾಲ್ ತುಲೆ ಇನಿ ಮುಟ್ಟ ನಿಕ್ಕುಲು ಪರ್ದ ದಾದ ಮಲ್ತಾರ ಬಂದ ಹೆಂಗ್ ಗೊತ್ತಿಜಿ. ಆಂಡ ಈ ಶಿಬಿರ ಬತ್ತಿ ಬೊಕ್ಕ ನಿಕ್ಕುಲು ಎಡ್ಡೆ ಜನ ಆಡು ನವ ಜೀವನ ಶುರು ಮಲ್ಪಡು. ಅದಗನೆ ಈ ಶಿಬಿರ ಗುಂಜಿ ಎಡ್ಡೆ ಪುದರ್ ಬರ್ಪುಂಡು ಎಡ್ಡೆ ಬರ್ಪುಂಡು. ಓ ದೇವಾ ಎಂಕ ಒಂಜಿ ಮದ್ವೆ ಅದೇ ನಾ ಕುಜಲ್ ಬುರ್ರ ಓದ್ತುಂಡು. ನನ್ನ ಎಡ್ಮ ಮದ್ವೆ ಅದು ನವ ಜೀವನ ಮಲ್ಪೋಡ. ಪಲ್ಲಕ್ಕಿನ ಪುದರ್ ದಾದಾ ಗಂಗಯ್ಯ. ಗಂಗಯ್ಯ. ಅಲ್ಲ ಒಂಜಿ ಗಂಗಯ್ಯ ಮೇಡಮ್. ನಾದಿ ಹಾಗೆ ಪಿಡ್ಕು ಗಂಗಯ್ಯ ಅನ್ಪುಣು. ಇರ್ನ ಪುದರ್ ದಾದಾ ಪನ್ಪುಜಿ. ಯಾವಲ್ಪೆ ಪನಚ್ಚಿ. ಈ ಯಾವಲ್ಪೆ ಪನಚ್ಚಿ. ಈ ಯಾವಲ್ಪೆ ಪನ್ ಪನ್ಪುಜಿ ಬಂದೆ. They madam ದಾದೆ ಗೊತ್ತುಂಡಿ. ದಾದ ಪಲ್ಲೆ ಯಾರಿತ್ತೀರಿ ದಾದ ಮಲ್ತೀನಿ? ಕುಟ್ಟಿನಿ ಕುಟ್ಟಿನಿ. ಅವೇ ಕುಟ್ಟಿ ಕುಟ್ಟಿ ಕುಟ್ಟಿ. ಮೇಡಮ್ ಏನಾಗ ಎನ್ನಿ? They madam ನೀರಿನ ಪುದರ್ ಕೇಂದಿರಿ. ಏಕೆಂಜಿನ ಮಂಡೈ ಯಾನು ಕುಟ್ಟಿಂದ ಬನ್ನಿ. ಏ ಸಾರಿ ಅವೇ. They madam ಕಣ್ಣನ ಪುದರ್ ಪಂಡ್ರ ಬಲ್ಲಿಗೆ ಕಣ್ಣನ ಪುದರ್ ಪಂಡ ಸೈನದ ಕೊತ್ತಾಪಣಿಗೆ ದಾದೆ ಕಾರು ಅವು ಮಾತುಪ್ಪಳು they ಬೇಜಾರು ಮಲ್ಪೊರ್ಚಿ. They ಇದು ಇದು ಇಂಗಿರ್ನ ಮಿತು ಮೋಕೆಜ್ಜ ಎಂಕಿಜ್ಜ. ಸುವಾಸನೆಯ ಮೈ ಎಂಚಿನ ಹೂ ಸುವಾಸನೆ ಅಂಚತ್ತಿದೆ ಇನ್ನ ಪೂತ ಕಮ್ಮೆನ ಅಂಚನ ಸುವಾಸನೆ ಕಂಟಿನ್ಯೂ. ನಿನ್ನ ಹೂ ಸುವಾಸನೆಯ ಮೈ ಗಂಧವು ಬೀರಲು ಉಲ್ಲಾಸದಾಟ ನಿನ್ನ ಮನ ನಿನ್ನ ಮನ ಏರಮ್ಮನೆ ಏರಮ್ಮನೆ ಏರಮ್ಮನ ಅಂಚತ್ತಿದೆ ನಿನ್ನ ಮನಸ್ಸು ನಿನ್ನ ಮನಸ್ಸು ನಿನ್ನ ಮನಸ್ಸು ಕಂಟಿನ್ಯೂ. ನಿನ್ನ ಮನವು ಶುದ್ಧ ಶುಭ್ರ ಸ್ವಚ್ಛ ಗಂಗಾ ಜಲ. ಐಕ್ಯತೆಯ ನೀರಿನೊಟ್ಟು ಪಾರಬಹುದು. ಕಂಟಿನ್ಯೂ. ನಿಂತೊಡೆ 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 ಎಂಚಿನ ನಿಂತೊಡೆ ನಿಂತೊಡೆ 15 ನಿಮಿಷ ಭಾಷಣ ನಮ್ಮ ಕಾಲಿ ಮೂಲು ಉಂತೊಡೆ. ಅರೆ ಲೆಪ್ಪಲೆ ತುಗ ಇರ್ನಿ ಇಲ್ಲಲು ಉಡ ಜೋಕ್ಲು ಪದ ಏರ್ ಮಾತೊಲ್ಲೇರು. ಮೇಡಮ್ ಎಂಕ್ ಮದ್ವೆ ಅದು 20 ವರ್ಷ ಆಡಿ ಆಡ ಜೋಕುಲಿಜಿ ಅವೇ ಮಂಡೆ ಹೆಚ್ಚಡಿ ಆ ಪರ್ಪಿನಿ ಯಾನು ಪರ್ದು ಬೋಂಡ ಬುಡಿದಿ ಕರುವೋಡು ಕೋರಿ ತುಳಿ ಲೆಕ್ಕ ಎನ್ನ ಕೂಜಲ್ ಓಡ್ತು ಇಬ್ಬಿರಿ ಅಂತೆ ಮಂಡೆ ಓರ್ ಮಂಡೆ ಮೇಡಮ್ ಬೇಜಾರು ಬಚ್ಚಿ ಮೇ ನೆರಕರೆತ್ತೇನೆ ಬಡೋದಿ ಭಾರಿ ಜೋರು ಮೇಡಮು ಭಾರಿ ಎಂಕು ಕೇಂದ್ರ ಕೇಂದ್ರ ಸಾಕಾತನು ಅಕುಲ ಇಲ್ಲ ಚಪಾತಿ ಲಾಟ್ನ ಮನೆ ಇಕ್ಕಿ ಇಮ್ಮನ ಮಂಡೆನೇ ಹಾಕ್ಲಿ. ಓಬೋ ಓ ದೇವ ಬೊಡಿದಿ ಎತ್ತು ಜೋರು ಗೊತ್ತುಂಡೆ ಎಂತ ಲಾಟನ್ ಗೊತ್ತುಂಡ they ಒಂದೊಂದು ಚಪಾತಿ ತಿಂದೇನಲ್ಲಿ ವಾರು ಜೋರು ಹೋಗುನು ಲದಿ ಒಂದು ಚಪಾತಿ ಮೇಡಮ್ ನೆಟ್ಟೊಂದು ಚೂರು ಮಲ್ಲ ಅಂಡ ರುಮಾಲ್ ರೋಟಿ ನೆಟ್ಟೊಂದು ಚೂರು ಮಲ್ಲ ಅಂಡ ನಿನ್ನ ಅಮ್ಮೆರ್ನ ಲಂಗೋಟಿ ಐದು ರೋಟಿ ಹೆಂಗು ಮಕ್ಕಳು ಹೋಗ್ಬೋದೆ ಸಸರ ಹೋಗ್ಬೋದ ಪಾಪದೇ ಇಲ್ಲಂದ್ರೆ ಏ ಪಾಪದ ಖಂಡನಿಗೆ ಏರ್ನ ಆರು ಬಿಡಿದಿನ ಸರಿ ಸರ್. ಒರಿಯನ್ ಚಲ್ ಮಲ್ಪ್ಲತ್ತವೆ ಒರಿಯನ್ ಚಲ್ ಮಲ್ಪ್ಲತ್ತವೆ ನೀರು ಬಾರಿ ಸುಮಗೆನಾ? ಇದು ಜನಗಳು ನೆರಡು ಜಾಗ್ರತೆ. ದಾದಾಲ್ ಬರಿ ದಾದಾಲ್ ಬರಿ ದಾಲ ಮಲ್ಪುಜಿದೆ ಎಲ್ಲ ಏತು ಬಿಡ ಆತ ಹಾಕ. ఇది మేడం కొంచెం అర్జెంట్ ఇల్లా పోరండు ఒక మేరకు. ಮೇಡಮ್ ದಾಲ ಪಂಡರ ನೆರ್ಪೆ. ಎಂಚ? ಮೇಡಮ್ ದಾಲ ಪಂಡರ ನೆರ್ಪೆ. ಪತದಿದ್ದಾಡೆ ಕೆರ್ಪೆ. ఏ రావులు ఉలేలతో పోలే మొగ్గు నీకు రెస్ట్ రూమ్ పోలే అಲ್ಪ పాత వ్యవస్థ ఉండు మొక్క పాతిర్గా. ఏసి ఉండే మేడం. ఏసి మాత ఉండు పోలే. మేడం. పనిలే. దాదే ಗೊತ್ತುಂಡಿ ಇಂಕಿತ್ತ ಹೊರ ಎನ್ನುಂಡು మీరు ದಾರೆ ಆತು. ఏరియే. నిరకర్త శేఖరే దాద ಗೊತ್ತುಂడి ಮೇಡಮ್ ಆರ್ನ ಆರೆನ್ನ హార్ట్ బీట్. అంతే ఒక మీరు. మీరు కానిట్టి. 7 ದಿನೊಡ್ದು ಬೊಕ್ಕ. హలో. గుమ్ముర టప్పర గుమ్ముర టప్పర గుమ్ముర టప్పర గుమ్ముర టప్పర గుమ్ముర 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 గుమ్మారా. ಮೇಡಮ್ ಕಂಡನಿ ದಾಂತೆ ಬಾರಿ ಬೋರಿ ಒಂದು ವಿಷಯ ಗೊತ್ತುಂಡೆ ಮೇಡಮ್. దాది. ಈ ಜೋಡಿಜ್ಜಿದ ಈ ಬಾಡಿ ವೇಸ್ಟ್ ಅದೇ they madam ಯಾನ್ ತೋಂದಿಲ್ಲ ಇದು ಬಾರಿ ಬೇಜಾರುಳ್ಳು ದಾರಿ ದಾರಿ ಬೇಜಾರಿ. అంచు దాలెజ్జి. ಹಾ. ఈతట నిక్ల నిక్ల బేజారు మాత పందు బుడియారు. ಆಹಾ. అండ ఎన్న బేజారు నేను ఏడ పన్పును ఇంకలా ఇల్లు సంసార పందు ఉండతే ಜನಕುಲು ಎಡ್ಡೆ ಅವಡಿಗೋಸ್ಕರ ಎಂಕುಲು ಊರು ಪೂರ ತಿರ್ಗುವ ಅಂಡ ಇನಿ ಕನಗ ಎನ್ನ 14 ವರ್ಷದ ಪೊಣ್ಣು ಬಾಲೆದ ರಡ್ಡು ಕಿಡ್ನಿಲ ಫೈಲ್ ಆತಂಡು ಅಂಚ ಅದೇನ ಆಸ್ಪತ್ರೆಗೆ ಸೇರದ ಆ ಆಪರೇಷನ್ಗೆ 20 ಲಕ್ಷ ಖರ್ಚು ಆಪುಣ್ಗೆ ಆಪರೇಷನ್ ಮಲ್ತಿಜಿಂಡ ಮಗಲಿನ ಒರಿಪೈರಿಗೆ ಆಪುಜಿಗೆ ಎನ್ನ ಕಷ್ಟ ನಾನು ಏಡ ಪನ್ಪುನಿ ಪನ್ಲೆ. ಎನ್ನಡ ಪನ್ಲೆ ಮೇಡಮ್, ಎನ್ನಡಂದ ಎಂಕಲ್ಡ ಮಾತಾಡಲ ಪನ್ಲೆ ಅತ್ತು பொண்ணு கருடாமயிந்து வன் பேரு ಆಂಡ ಈತ್ ಕರುಣೆ ಪೋರೆ ವಲ್ಲಿ ಮೇಡಮ್ ಎಂಕುಲು ಒಂಜಿ ಖುಷಿಗೋಸ್ಕರ ಈರ್ನ ಬೇನೆಂದಂಗ ತೀರತ್ತೀರು ಏಪಲ ಎಚ್ಚ ಕರುಣೆ ತೊಜಪೋಚಿ ಮೇಡಮ್ ಇಂದೆ ಎಂಕ್ಲೆಗ್ ಪರ್ಪುನನೇ ಒಂಜಿ ಜೀವನ ಅಂದ್ ಎಣ್ಣದಿತ್ತೆ ಎಂಕುಲು ಆಂಡ ನೆತ್ತ ಉಲಾಯಿ ಪೋಯ್ ಪಕ್ಕ ಗೊತ್ತಾನೆ ಎಂಕ್ಲೆಗ್ ಆ ಬೋಧನಡು ಗೊತ್ತಾಪುನು ಪರ್ಪುನ ಶಾಶ್ವತ ಅತ್ತು ಜೀವನ ಪನ್ಪುನನೇ ಬೇತೆ ಅಣ್ಣ ಮೇಡಮ್ ಯಾನು ಸೈನೇಟ ನನ್ನ ಪರ್ಪುಜಿ ಪರ್ಪುನಕುಲು ಏತ್ ಜನ ಉಲ್ಲೆರಾ ಇಂಚಿನ ಶಿಬಿರೋಗಂತ ಯಾನ್ ಪಾಡುವೆ ಮೇಡಮ್ ಅಂಡ ಎಂಕಲ್ಡ ಶಿಬಿರೋಡ್ದು ಪಿದೆ ಪೋನಕ ದಾಲ ಕೊರ್ರ ಇಜ್ಜಿ ಮೇಡಮ್ they ಬಂಡಾಲಿ ಎಂಕಲ್ನ ಈ ತೆಪ್ಪುನು ಎಂಕಲ್ಡ ಆಂಡ ಎಂಕುಲ್ನ ಎಚ್ಚ ಸಮಯ ಇಚ್ಚ ಆಂಡ ಈರ್ನ ಬಾಲೆ ಈ ಸಮಾಜ ಬತ್ತದು ಅವೇತೋ ಮಲಮಲ್ಲ ಪುದಾರ್ ಕನೋಡು ಹೆಚ್ಚಿನ ಅಂಚಿನ ಸಹಾಯ ಒಂಜಿ ಎಂಜಿನಾಂಡಲ ಒಂಜಿ ಎಡ್ಡೆ ಬೇಲೆ ಮಲ್ಪೊಡು ಮೇಡಮ್ ಆಂಡ ಆನಿ ಒಂಜಿ ಕೇಂದ್ರ ಇರು ಕಣ್ಣು ತೋಜೈನ ಒಂಜಿ ಜನ ಬತ್ತದು ಒಂಜಿ ನೆತ್ತೆರಿ ಕೊರ್ರೆ ದುಂಬೈದಿನ ಒಂಜಿ ವೇದಿಕೆ ಅಪಗ ಎಂಕ್ಲೆ ಕಣ್ಣಿತ್ತದು ಕುರುಡೇರದ ಸಮಾನ ಎತ್ತು ಮೇಡಮ್ they ದೀದ ಆಪುಜಿಯಿಂದ ಪನೊಚ್ಚಿ ಈರ್ನ ಬಾಲೆಗ್ ಯಾನ್ ಕಿಡ್ನಿ ಕೊರ್ಪೆ ಮೇಡಮ್ ಒಂಜಿ ಕಿಡ್ನಿ ಯಾನ್ ಕೊರ್ಪೆ. ಇಂದಿ ಇಂಕ್ ಭಾರಿ ಖುಷಿ ಅಂಡಿ ಯಾನ್ ಮದ್ಮೇನಕ್ಕೆ ಸಾರ್ಥಕ ಅಂಡಿ ಆಂಡ ಒಂಜಿ ಹಿಂಗ್ ಅರೇನ್ ಮಸ್ತ್ ಎನ್ನೊಂದುಂಡಿ. ಏರೇನು? ನಿರಕರ್ತ ಶೇಖರನೇ.